ಏಸ್ ಎಂಕ್ಲು ಪಣಂಬೂರು ಬೀಚಿಗೆ ಬೈದ. ತುಲೆ ಲಚ್ಚುಗುಂದು ಪೂರ ಪೊಸತ್ತು. ಫಸ್ಟ್ ಟೈಮ್ ಲಚ್ಚು ಬರ್ಪುನು ಬೀಚಿಗೆ. ಫುಲ್ ಗಮ್ಮತ್ ಕಾಣುತ್ತೇರು ಮುಲ್ಪ ಎಂಕಲ್ ಪಿಕ್ನಿಕ್ ದಲಕ. ಮಾಮಿ ತುಲೆ ಅವಳು ಸ್ಟೇ ಅಪಾರ, ಸ್ಟೇ ಅಪಾರ. ನೆಟ್ಟೆ ತೂಲೆ ಆತು, ನೆಟ್ಟೆ ಮಾತ್ರ ಗುಂಡಿ ಐದು ಆಪೆಗೆ ಗುಂಡಿ ಇಚ್ಚು ತೂಲೆ. ದೂರ ಬರ್ತೀನಿ ಮಗೆ, ನಮ್ಮ ಮಗ್ಗೆ ದೂರ ಬರ್ತೀನಿ ನಮ್ಮ. ಹಾಯ್, ಮಾತೆರ್ಗ್ಲ ನಮಸ್ತೆ. ಎಂಕ್ಲೈತ ಕುಡ್ಲಾಗ ಬಿದಾರ್ದ ಪಂಡ ಹಸ್ಬೆಂಡ್ ಫ್ಯಾಮಿಲಿ, ಬಾವ, ಅಕ್ಕ, ಅತ್ತಿಗೆ ನಕಲು ಬೊಕ್ಕ ಜೋಕುಲು ಮಾತ ಇತ್ತೆ ಕುಡ್ಲಾಗ ಪೋಂದುಲ್ಲ. ಸೊ ಓಡೆದಾಯ್ತದ ಆನಂದ್ ಗೊತ್ತಿಜಿ. ತಿಗ್ಗೆರೆ ಪೋಪುನ ಮಾತ್ರ ಆತೆ ಗೊತ್ತುಪ್ಪುನು. ಸೊ ಬಲೆ, ಇನ್ನಿತ್ತ ವಿಡಿಯೋ ಶುರು ಮನ್ಪುಗ. ಏಸ್ ಎಂಕ್ಲು ಪಣಂಬೂರು ಬೀಚಿಗೆ ಬೈದ. ಕರ್ಬೂರ್ಲು ಪಣಂಬೂರು ಬೀಚ್ ಉಡುಲ್ಲ ಎಂಕಲು. ತುಲೆ ಲಚ್ಚುಗುಂದು ಪೂರ ಪೊಸತ್ತು. ಫಸ್ಟ್ ಟೈಮ್ ಲಚ್ಚು ಬರ್ಪುನು ಬೀಚಿಗೆ. ಅಂಡ ಜಪ್ಪೆರ್ ಒಡಪು ನೆಟೆ. ಏ, ಜಪ್ಪೆರ್ ಬಿಡೊಂದುಲ್ಲೇರಕ್ಕ ತುಲೆಗೆ. ಅಲ್ಲ, ಮೀ ಒಂದುಲ್ಲೇರು. ಏ, ಜಪ್ಪೆರ್ ಬಿಡುಪೇರು. ಪೊಯ್ ಪೊಯ್ ಪೊಯ್. ಆಯ್ತೊಂದುಲ್ಲೇರು. ಯಾನ್ ಬೋಪೆ, ಯಾನ್ ಬೋಪೆ ಅಂದು ಅಕ್ಕ. ಬಾವ ಬೊರ್ಚಿ ಬೊರ್ಚಿ ಬೊರ್ಚಿಂದು ಬಡದಿ ಮಿನಿ ಬೊಲ್ಲಡು ಬೊಣ್ಣಂದು ಬೋಡಿಗೆ ಪುಂಡರಿಗೆ. ಹಾ, ಬೊಡದಿ ಬೊಲ್ಲಡು ಕೊಟ್ಟು ಖುಷಿಯಾ ಅಲ್ಲ ತುಲೆಗೆ. ಆಹಾ, ಇಂದು ಬೊಕ್ಕ ಈ ಬಾಲ ಬಲ್ ರೆಡಿ ಬೀಚ್ ಜಪ್ಪೆರೆ. ತುಲೆ ಎಂಚುಂಡು ಪಣಂಬೂರು ಬೀಚ್ ಬಯ್ಯದ ಪೊರ್ತು. ಅತ್ತಿಗೆಲ್ಲ ಜಪ್ಪೆರು ಗ್ರ್ಯಾಂಡ್ ಎಂಟ್ರಿ ಖ್ಯಾತನಲ್ಲ. ಆರೊರ್ತಿ ಬ್ಯಾಗ್ ಮತ್ತೊಂದು ಹತ್ತಿದ್ದೀರಿ, ಬ್ಯಾಗ್ ಹೊತ್ತೊಂದು ಇದ್ದೀರಿ. ಫುಲ್ ಗಮ್ಮತ್ ಕಾಣುತ್ತಿದ್ದೀರಿ ಮುಲ್ಪ ಎಂಕಲ್ ಪಿಕ್ನಿಕ್ ದಲಕ. ಮಾಮಿ ತುಲೆ ಅವಳು ಸ್ಟೇ ಅಪಾರ, ಸ್ಟೇ ಅಪಾರ. ಮಾಮಿ ತುಲೆ ಮೇಲೆ ಆನೆ ಬರ್ಪೇರ ಇಟ್ಟಾರೆ ತೀರುಜಿದಾಲ. ಕುದುರೆ ಕುದುರೆ ಇದು 300 ರೂಪಾಯಿ ಇತ್ತು. ತೇತುಂಡ ಕುದುರೆ ಗುಲಿಯಾರ. ಪೋಯ್ ಅತ್ತಿಗೆ ಪೋಯ್. ನೀವು ಫುಲ್ ಜಪ್ಪುಲಿ ಅಕ್ಲೆ ಅಂಚಿ ಪೋ ಜಪ್ಪುಗ ನನ್ಪುಂಡು. ಎತ್ತು ಜಲ್ಲಿ ಜಾಸ್ತಿ ಆತ. ವಾ. ಸೆಂಗ್ಲ ಸ್ವಲ್ಪ ಪ್ಲೇಸ್ ಉಂಡು ನಾಡೊಂದು ಪೋಂದಿಲ್ಲ. ಫುಲ್ ರಶ್ ಉಂಡು. ಒಲಾಂಡ ಕಾಲಿತ್ತನ ಪೋದಿತ್ತ ನುರ್ಕೊನ್ನೆ. ಬಾವ ನೆರೊಂದು ನೆರೊಂದು ಪೋಂದುಲ್ಲೇರು ಅಕ್ಕಾಗು. ಅರೆ, ಪೋಡಿಗೆ ಇಂಗ್ಲ ಲಚ್ಚುಗು ಪೂರ ಒಂದು ಪೊಸತ್ತು ತುಲೆ. ಅಲ್ಲಿ ತೂಪಲ್ ಇಡೀಕ ಇಡೀಕ ತೂವೊಂದುಲ್ಲ. ಫುಲ್ ಜಾಲಿಯೇ ಜಾಲಿ ಮಾರೆ. ಅಕ್ಕ ತುಲಿ, ಅಕ್ಕಲ ಬಾವಲ ಜನ್ಮದ ಜೋಡಿಲಕ್ಕ. ತುಲೆ ಲಚ್ಚುಲ್ನಲ್ಲೇ ತೊಂದು ಪೋಂದುಲ್ಲೇರು ನೀರ್ಗ್. ಯಾನ್ ಪೋಪುಜಿ. ತುಲೆ ಲಚ್ಚುಗು ನೀರ್ ದೊಂಜಿ ಫೀಲ್ ಆವಡನ್. ಹಾ, ಬೇರ್ಲ ಹೋಯರು. ಬಾ, ಲಚ್ಚುಗು ಪೋಡಿಗೆ ಅವನೊಂದಿಗೆ ಅಲ್ಲಿ ಬುಲ್ತೊಂದುಲ್ಲ. ಅಲ್ಲಿ ಅಲೆಗ್ ಪೂರ ಒಂದು ಪೊಸತ್ತ ಪೋಡಿಗೆ ಹಾಪುಂಡು. ಅಲ್ಲೇ ಪೋಡಿಗೆ ಅವನುಂಡು. ಮಾಮಿಗೆ ಬಚ್ಚಿ ದೋತುಂಡು. ಅತ್ತಿಗೆನ ಶಾಲ್ ಬಾರ್ದು ಕುಲೋ ಒಂದೇರು. ಲಚ್ಚಿಗು ಪೋಡಿಗೆ ಆಪುಣಿಗೆ, ಲಚ್ಚುಗು ಪೋಡಿಗೆ ಆಪುಣಿಗೆ. ಬಾ ಬೋಲೆ ದಿನ ಬೋಡೆದಿ ಬೊಲ್ಲಾಡ ಉಂಡ. ಬೋಲೆ ಬೋಲೆ ತೂಲೆ ಮುಕ್ಲೆ ಪೂರ ಪೊಸತ್ ಗಾನುಗು ಬೊಕ್ಕ ಭವಿಷ್ಯಗು ಪೂರ. ನನ್ನ ಅತ್ತಿಗೆನ ಜೋಕುಲು. ಆ ಗ್ರೀನ್ ಕಲರ್ದ ಬೊಕ್ಕ ಪಿಂಕ್ ಕಲರ್ ದಕಲು ಎನ್ನ ಅತ್ತಿಗೆನ ಅಕಲ್. ಇಂಚಿದ ಅಕ್ಕ ಪಂಡ ಭಾವನ ವೈಫ್. ಜೋಕ್ಲೆಗ್ ಜಾಲಿ, ಕುಲೋನು ಗೊಬ್ಬೊಂದುಲ್ಲೆರ್. ಮುಲ್ಪ ನಡುವುಟು ಒಂಜಿ ತೂಲೆಗೆ ನೀರ್ ಎಜ್ಜಿ ಒಡೆ ಮುಟ್ಟಲ ಪೋತೇರು ಜನಕುಲು ತುಲೆ. ಅವ ಒಂಜಿ ಹೂವ ಒಂಜಿ ದೇಶಡ್ ಅಂಚುಂಡಿಗೆ ಅಂಚನೆ ಆತನ. ಮುಲ್ಪ ನೀರ್ ಎಜ್ಜಾತ ನೆಟ್ಟೆ ಉಂಡು. ನೆರ್ದ ಆಪೆಗೆ ಇಜ್ಜಿ ತುಲೆಗೆ. ಈ ಸೈಡ್ ಉಂಡು, ಅಲ್ಪ ಇಜ್ಜಾವ. ನೆಟ್ಟೆ ತೂಲೆ ಆತು, ನೆಟ್ಟೆ ಮಾತ್ರ ಗುಂಡಿ. ಐದು ಆಪೆಗೆ ಗುಂಡಿ ಇಜ್ಜಿ ತುಲೆ. ಇನ್ನೊಂಥರ ಸುದೆ ತಲಕೊಂಡು ನೆಟ್ಟೆ ನೀರು. ಪೋಲೆ ಪೋಲೆ ದಾಲ ಆಪುಜಿ. ಅಂದ್ರೆ ಅಲ್ಪ ಗುಂಡಿಜ್ಜಿ. ಪೋಲೆ ಅಂದ್ರೆ ಅಂಚಿ ಪೋಲೆ. ಅಕ್ಲೊಂಜಿ ವಾ ಪುಕ್ಕೆಲೆರಿಯಾ ಪುಕ್ಕೆಲೆರವ ಸುದೇತಲ ಕೊಂಡೊಂದು ಅಂಚಿಗೆ ಪೋಂಡ ವಿಚಿತ್ರ ಮಾರದು ಮಾತ್ರ. ಅಲ್ಪ ಹೆಚ್ಚಿನ ಅಂಶ ಮಣ್ಣು ಪೂರ ಬೈದು ನದಿ ಪಂಚಾದು. ದೂರ ಬರ್ತೀನಿ ಮಗೆ, ನಮ್ಮ ಮಗಿ ದೂರ ಬರ್ತೀನಿ. ನಮ್ಮ ಮೂತುಲೆ ಅಮ್ಮ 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 ಅಮ್ಮ. ಲಚ್ಚಿಗು ಫುಲ್ ಖುಷಿ. ಅಂಡ್ ಆಯ್ತಾ ಜಪ್ಪೆರೆ ಫೋನಾಗ ಮಾತ್ರ ಕೇನು ಚಲ್. ಅಂದೆ ಮೂತುಲೆ ನೇ ಮೂತುಲೆ ಲಚ್ಚು. ಅಲ್ಲೇ ಪೋಡಿಗೆ ಅವನೊಂದು. ಲಚ್ಚು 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 ಪೋಡಿಗೆ ಹಾಕಂಡೆ. ಲಚ್ಚು ಚಾಚಿ. ಎಸ್, ನನ್ನ ಪೋಪುನೆ ಮುಲ್ತೊಡ್ತು ಎಂಕಲ್ ಮಣಮುರು ಬಿಚ್ಚಿಡುಲ್ಲ ಮುಲ್ತು. ನನ್ನ ಪೋಪುನು ಬುಕ್ಕ ನನ್ನ ದಾಯ್ತ ಬ್ರಾಪುನು. ಪೋಪರ ಇರು ಹೊರ ಪೋಲೇದು, ಹೊರ ಪೋಲೇದು. ಅದು ಹೊರ ಪೋದು ತೂದಲೆ ಮಮ್ಮಿ ಎತ್ತರಗಲ ಆಯ್ತಲ್ಲ. ಆಯ್ತದ, ಖುಷಿ ಆಪುಂಡು. ಅಲ್ಲೇ ತೂಲೆ, ಅಲ್ಲೇ ಎತ್ತು ಖುಷಿ ಆಪುಂಡು. ಅಕ್ಕನ ಗಡಪ ಹೊಡಿ ಬಾವ ಬಾವ ಓ ಬಾವ ಅಕ್ಕನ ಗಡಪ ಹೊಡು. ಎಂಕ್ಲು ಮನಸ್ಸಿಗೆ ಬೈದ ಮನಸ್ಸುಂಡೊಂದು ಬತ್ತಾಣ. ಮನಸ್ಸಿಜ್ಜಿ ಮುಲ್ಪ ಬಿರಿಯಾನಿ ಪುರಪ್ಪುನು ಸುಖ ದಾಯ್ತ ದಿಕ್ಕೊಂಡು. ಎಸ್, ಫೈನಲಿ ಇಲ್ಲಗ ಬತ್ತ ಬತ್ತಿನ ಕೂಡ್ಲೆ ವಿಡಿಯೋ ಬಂದ್ಪರೆ ಮರತ್ತಂಡೆ. ಇತ್ತ ಫ್ರೆಶ್ ಪೂರ ಅದು ವಿಡಿಯೋ ಮಲ್ತೊಂದಿಲ್ಲ. ಸೊ ಇನ್ನಿತ ಬ್ಲಾಗ್ ಈತೆ. ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ ಮನ್ಪುಲೆ, ಆಯ್ನಾತ್ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎಲ್ಲ ದಿಕ್ಕಗ ಬಾಯ್.